ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತಾ ಸೋಜರ್ನ ಈ ಚಾನೆಲ್ಗೆ ನಿಕ್ಲೆಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಬೇಲೂರಿ ಮೀನಿತ ಸಾರು. ಪ್ರಿಯ ಬಂಧುಲೆ ನಿಕ್ಲೆ ನನ್ನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತು ಜರಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ತು ಎಂಕ್ ಸಪೋರ್ಟ್ ಕೊರ್ಲೆ ಪಂಡತೇನು ಕೇಳನ್ಬೆ ತುಲೆ ಅರ್ಧ ಕಿಲೋ ತಾತು ಪಜಿ ಬೇಲೂರಿ ಮೀನು ಏನು 19 ಇಂದು ಮಸ್ತ್ ಫ್ರೆಶ್ ಉಂಡು ನಿಕ್ಲು ತಗೊಂತುಲ್ಲಾರ ಇಂದ ನೆಟ್ತೆ ಮೂರ್ತು ಕ್ಲೀನ್ ಮನ್ಪೆರ ಬೋಡಾತು ಮೂರು ಒಂತುಲ್ಲೆ ಮೂರನ ದುಂಬು ಒಂತೆ ಉಪ್ಪು ಪಾಡಂಟ ಎಡ್ಡೆ ಇಂದು ಮೂರಿರ ಒಂತೆ ಬಂಗ ಉಂಡು ಬಂದುಲೆ ಬೂತಾಯಿ ಬಂಗುಡೆ ತಲಕ್ಕ ಬೇಕಾ ಮೂರಿರ ಆಪುಜಿ ಆಂಟ ಕಚ್ಚು ಮಸ್ತ್ ಟೇಸ್ಟ್ ಇಂದೆತ ತುಲೆ ಇತ್ತೆ ಪೂರ ಮೂರು ತಾಂಡು ಈ ರೀತಿ ಒಂತೆ ಕ್ಲೀನ್ ಮಾಡ್ತದೆ ಏನು ದಿಕ್ಕದು ದೀತೆ ಇತ್ತೆ ಅರೆಪ್ಪಗೂ ಬೋಡಾತು ಪೂರ್ತ 10 ಮುಂಚೆ ಏನು 11 ಅಂಚನೆ ಐನಾಜಿ ಕಾಶ್ಮೀರಿ ಮುಂಚಿ ಅಂಚನೆ ಒಂತೆ ಕೊತ್ತಂಬರಿ ಅರ್ಧ ಸ್ಪೂನ್ ತಾತು ಜೀರಿಗೆ ಅಂಚನೆ 1/4 ಸ್ಪೂನ್ ತಾತು ಸಾಸಿವೆ ಪಾಡ್ತು ಒಂತೆ ಈ ರೀತಿ ಏನು ಬೆಚ್ಚ ಮಾಡ್ತಂತುಲ್ಲೆ ಅಂಚನೆ ಐಕ್ 1/4 ಸ್ಪೂನ್ ತಾತು ಮೆತ್ತೆಲ ಏನು ಪಾಡೊಂತುಲ್ಲೆ ಇತ್ತೇನು ಕಡೆಯರ ಬೋಡಾತು ಮಿಕ್ಸಿಗೆ ಪಾಡೊಂತುಲ್ಲೆ ಬೆಚ್ಚ ಮಿಕ್ಸಿಗೆ ಕಡೆಪುಣ ಎಡ್ಡೆತ್ತು ಇತ್ತೆ ಒಂತೆ ಪುಳಿಲ ಏನು ಪಾಡೊಂತುಲ್ಲೆ ಅಂಚನೆ ಏಳು ಬೀಜ ಬೆಳ್ಳುಳ್ಳಿ ಅರ್ಧ ನೀರುಳ್ಳಿಲ್ಲ ಪಾಡೋಡು ಅಂತಾನೆ 3/4 ಸ್ಪೂನ್ ತಾತು ಮಂಜಲ್ ತಪೊಡಿಲ್ಲ ಇತ್ತೇನು ಅರ್ಧ ಗಡಿ ತಾತು ತಾರಾಯಿ ಪಾಡ್ತು ಕಡೆಯರ ರೆಡಿ ಮಾಡ್ತಂದುಲ್ಲ ನಿಕ್ಲೆಕ್ ತಾರಾಯಿ ತಿಕ್ಕುಜಿಂದ ತಾರಾಯಿತ ಬದಲ್ಗೆ ರೆಡಿಮೇಡ್ ತಾರಾಯಿತ ಪೇರ್ಲ ನಿಕ್ಲೆಕ್ ಯೂಸ್ ಮಾಡ್ಕೊಳ್ಳಿ. ಹಿಂದಕ್ಕೆ ಕಡೆನಾಗ ಹೊರಣ್ಣೆ ನೀರು ಜಾಸ್ತಿ ಪಾಡಿರಬಲ್ಲಿ ಒಂತೆನೆ ನೀರು ಪಾಡ್ತು ಕಡೆ ಓಡು ನೆಕ್ಲೆ ತುಯ್ಯರ್ ಒಂಜಿ ಕಪ್ಪು ತಾತು ನೀರು ಮಾತ್ರ ತುಲೆ ಒಂತೆ ಪೊಡಿ ಆನಾಗ ತೀರ ಏನು ನೀರು ಪಾಡೊಂತುಲ್ಲೆ ತುಲೆ ಅರಪೆಡ್ಡೆ ಸಣ್ಣ ಆತನ ಇತ್ತೆ ಏನು ದುಂಬೆ ಮೂರ್ತು ದೀನಂಚಿನ ಮೂಜಿ ಕಾಯಿ ಮುಂಚಿ ಅಂಚನೆ ಅರ್ಧ ನೀರುಳ್ಳಿ ಸಪೂರ ಮೂರ್ತೆ ಅಂಚನೆ ಟೊಮೆಟೊ ಬದಲಕ್ಕೆ ಏನು ಕಾಯಿ ಕುಕ್ಕುಣು ಪಾಡ್ತೆ ಅಂಚನೆ ಎಲ್ಯ ಒಂಜಿ ತುಂಡು ಶುಂಠಿನ ಸಪೂರ ಏನು ಮೂರ್ತು ಏನು ಐಕ್ ಕಡೆ ದೀನಂಚಿನ ಅರೆಪ್ಪುನ್ಲ ಪಾಡ್ತು ನೀರು ಎತ್ತು ಬೋಡು ಆತು ಏನು ಪಾಡೊಂತುಲ್ಲೆ ಅಂಚನೆ ರುಚಿಗೆ ಬೋಡೈನಾತು ಉಪ್ಪು ನಿಕ್ಲಿಗೆ ಸಾರು ಜಾಸ್ತಿ ಬೋಡು ನಂಟ ನೀರು ಬೋಡೈನಾತು ಪಾಡೋಲಿ ಏನು ಜಾಸ್ತಿ ತೆಲ್ಪು ಮಾಡ್ತಿರ ಪೋಪುಜಿ ತುಲೆ ಇಂದು ಪೂರ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಏನು ಗ್ಯಾಸ್ ಇಟ್ಟು ದೀತೆ ಕಾಯಿ ಕುಕ್ಕು ದಿಕ್ಕುಜಿ ನಾಟ ನೆಕ್ಲೆಗೆ ಟೊಮೆಟೊ ಎಲ್ಲ ಪಾಡೋಲಿ A few moments later.
ಕೆಲವು ಸಮಯ ಇಂಚ ಕುದಿ ಬಣ್ಣಗ ಕ್ಲೀನ್ ಮಾಡ್ತದೆ ಈ ನಂಚಿನ ಮೀನನ್ನು ಏನೈಕಿತ್ತೆ ಪಾಡೊಂತುಳ್ಳೆ ಇಂದು ಬೆಯ್ಯರ ಜಾಸ್ತಿ ಪುರ್ತು ಬುರ್ಚಿ ಬೇಕನೆ ಈ ಅರೆಪ್ಪುಟು ಬೆಯ್ಯುಂಡು ಇತ್ತೆ ಗ್ಯಾಸ್ ಎನಕ್ಲೆ ಮೀಡಿಯಮ್ ಉಂಟು ದೀವೋಡು 2 ನಿಮಿಷ ನಿಕ್ಲಿಗೆ ಮುಚ್ಚುತ್ತೆ ದೀನ ಪೆಟ್ಟಿಗೆ ಬೇಲೂರಿ ಮೀನುತ ಈ ಸಾರು ರೆಡಿ ಹಾಕೊಂಡು ನಿಕ್ಲು ತಗೊಂತುಲ್ಲಾರ ಎಡ್ಡೆ ಕೊದಿ ಬತ್ತೊಂದುಂಟು ತುಳೆ ಮೀನುತ ಕಲರ್ ಅಂತೆ ಚೇಂಜ್ ಆತಂಡು ಎಡ್ಡೆ ಬೀತತಂಡು ಇತ್ತೆ ನಮ್ಮನ ಇನ್ನಿತ್ತ ಬೇಲೂರಿ ಮೀನುತ ಕಚ್ಪು ರೆಡಿ ಆತಂಡು ನಿಕ್ಲಿಗೆ ಮಾಂತರೆಕ್ಲ ಧನ್ಯವಾದಗಳು ನಮಸ್ಕಾರ ಬಂಧುಗಳೇ.